ಐಸಿರದ ಸಿರಿ ಅಪ್ಪೆ ಸಿರಿ ಪಾರ್ವತಿ ದೇವಿ ಅಂಜನೆ ಇಸರ ದೇವಿರ್ನ ಮೋಕಿದ ಕೊಂಡಾಟದ ಮಗೆ ತುಳುನಾಡ ಬಾಮಕುಮಾರೆ ಎನ್ನ ಮುದ್ದು ಗಣಪನ ಸಿರಿ ಪಾದಗು ತರೆ ತಗ್ಗಾದ ನಮಿತೊಂದು ಮಿತ್ತ ಸ್ವಾಮಿಗ್ಲ ತೀರ್ಥ ಭೂಮಿಗ್ಲ ಪುಡ್ಯ ಬೂರೊಂದು ತಿರುವಂಜಿಡು ಪುರುಬೇನೆ ಬತ್ತದು ಆ ಬೇನೆ ಬುಲೆದು ತನ್ನ ಶಗತಿಲಿನ ಮಾತ ಒಟ್ಟು ಮಲ್ತದು ಏನನ್ನ ಭೂಮಿ ಅಪ್ಪೆನ ಮಟ್ಟೆಲುಗು ಪಾಡಿನ ಎನ್ನ ಪೆದ್ದಿ ಅಪ್ಪೆನ ಶುಭ ಆಶೀರ್ವಾದನು ಪಡೆಯೊಂದು ತನ್ಕುಲೆ ಸಂಸಾರದ ಬಡವಗು ಅಸರಾಪಿನ ಒಸರನು ನಾಡೊಂದು ಬೆಗರು ಸೀಂಟದು ಎಂಕ್ಲೆಗ್ ವಿದ್ಯೆ ಬುದ್ಧಿ ಕಲ್ಪಾದ ಬೊಳಿಪಾದಿನ ಎನ್ನ ಅಮ್ಮಿರ್ನಲ ಆಶೀರ್ವಾದನ ನಟ್ಟೊಂದು ನೀರುಲ್ನ ಮಣ್ಣುಲ್ನ ಪುರ್ಂಚಿದು ತನ್ನ ಸರ್ರನು ಪೊಡಿ ಮಲ್ತದು ಅರಿಯ ನುರಿಯ ಬೆಂದದು ನಮಕ್ ನುಪ್ಪು ಕೊರ್ಪಿನಂಚಿನ ಆ ಒಂಜಿ ರೈತನ ಋಣನು ನೆಂಪು ಮಲ್ತೊಂದು ತನ್ನ ಜೀವದ ಅಂಗು ಬುಡುದು ತನ್ನ ಸುಯಿಲು ತೆಕ್ಕಂಡಲ ಮಲ್ಲೆಜ್ಜಿ ನಮ್ಮ ಬಾಳು ಬೊಲ್ಪಾವಡು ಪಂಡದು ದೇಶದ ಗಡಿ ರಕ್ಷಣೆ ಕಾಪೊಂದು ಪುನಂಚಿನ ವೀರ ಯೋಧನ ಆ ಪುಣೆಪಾಟಿಗೆದ ತ್ಯಾಗವನ್ನು ನೆಂಪು ಮಲ್ತೊಂದು ಚಾವಡಿಡಿತ್ತಿನ ಗಣ್ಯರೆ ಅಂಚನೆಗಿಲೆ ಇಸುಗು ಬೈದಿನ ಮಾತ ಬಿನ್ನೆರೆ ನಿಕ್ಲೆಗೆನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು. ಯುವ ಬಂಟರ ಸಂಘ ಕಂಬಳಕಟ್ಟ ಕೊಡವೂರು ಮುಲ್ತ ಒಂಜಿ ದಶ ಸಂಭ್ರಮದ ಸಬಿಲೇಸುಡು ನಮ್ಮ ಮಾತಿರ್ಲ ಸೇರ್ದ ಬಾರಿ ಪೊರ್ಲುಡು ಎದುಕೊಂಡೇರು ಬಿನ್ನಾದಿಗೆದ ಮಣೆಪಾಡಿಯರು ಅಂಚನೆ ಎಡ್ಡೆಪ್ಪುದ ಮದಿಪು ಕೊರ್ರೆ ಅವಕಾಶನ ಕೊರಿಯರು ಐಕಾದ ನಿಕ್ಲೆ ಜ್ಞಾನ ಸಾರ ಸಾರ ಸೊಲ್ಮೆನು ಸಂದಾಯ್ತ ಮಲ್ತೊಂದುಲ್ಲೆ. ಪಂಚವರ್ಣದ ಪಂಚೋಡಿ ಮಣ್ಣುದ ಪುಣ್ಯಾದಿಗೆದ ಪುಣ್ಯಗು ಸಂದನಕುಲು ನಿಕುಲು ದಾಯಪಂಡ ದೇವತಾ ಕಾರ್ಯಮಂತರು ಸಮಾಜಮುಖಿ ಕೆಲಸಲಿನ ಮಲ್ತೊಂದುಲ್ಲರು 10 ವರ್ಷದ ನಿಕುಲು ಮಲ್ತೊಂದಿತ್ತಿನ ಆ ಒಂಜಿ ಕಾರ್ಯಲಿನ ಯಾನು ಮಸ್ತ್ ಪಿಂದೊಂದೆ. ಅಂಚಾದ್ ದೇವಿರ ನಿಕ್ಲೆಗ್ ಸುಖ ಶಾಂತಿ ನೆಮ್ಮದಿ ಅಂಚನೆ ತಾಂಗು ಕೊರ್ದು ಕಾತೊಂದು ನಿಕಲೆನ ಕೀರ್ತಿ ಸೂರ್ಯ ಚಂದ್ರಕಾಲ ಮುಟ್ಟ ಮೆನ್ಕಡು ಪಂದು ಯಾನುಲ ದೇವಿಯರಡ ಈ ಪೊರ್ತುಗು ನಟ್ಟುವೆ. ಬಂಟೆರ್ನ ಒಂಜಿ ಪೊರ್ಲಕಂಟದ ಕಾರ್ಯಕ್ರಮ. ಬಂಟೆರ್ನ ಉಲ್ಲೇಖ ಎನ್ಮನೆ ಶತಮಾನೋಡು ಇತ್ತನ ಪಂದು ಉದ್ಯಾವರದ ಶಾಸನೋಡು ನಮಕ್ ಅಧ್ಯಯನ ತಿಕ್ಕೊಂಡು ಅಳುಪೇರ್ನ ರಡ್ಡನೆ ಅಳುಪೇರ್ನ ಅರಸೇರ್ನ ಕಾಲೋಡು ಚೊಕ್ಕ ಪಾಡಿದ ಬಂಟೆರು ಶಂಭುಕಲ್ಲು ದೇವರೇನು ದತ್ತಿಗು ಬುಡಿಯರಿಗೆ ಪಂಡದು ಆ ಒಂಜಿ ಶಾಸನೋಡು ಉಲ್ಲೇಖ ಆತಂಡು. ನಮ್ಮ ಬಂಟೆರು ಸೌಹಾರ್ದ ತಿಡ್ಲ ಒಂಜಿ ಕೈ ಮೇಲೆ ಇತ್ತೇರು ಪನ್ಪಿನೇಕ್ ದುಂಬು 1784 ಫೆಬ್ರವರಿ 24 ಟಿಪ್ಪು ಸುಲ್ತಾನ್ ಕ್ರೈಸ್ತ ಧರ್ಮದಕ್ಲೆ ಮಿತ್ತು ಬಾರಿ ಅನ್ಯಾಯ ಮಲ್ತೊಂದಿತ್ತೆಗೆ. ಅಪಗ ನಮ್ಮ ಐಕಳ ಬಾವ ಗ್ರಾಮದ ಮೂಜಿ ಗುತ್ತುದಕುಲು ಆ ಕ್ರೈಸ್ತ ಧರ್ಮದ ಥಾಮಸ ಕಟ್ಟೆದ ಕಿರೆಂ ರೆಮೆದಿ ಅಮ್ಮಣ್ಣನ ಚರ್ಚದಲ್ಪ ಆ ಕ್ರೈಸ್ತ ಧರ್ಮದಕ್ಲೇನ ರಕ್ಷಣೆ ಮಲ್ತೆರಿಗೆ ಪನ್ಪಿನ ಉದ್ದೇಶೋಡು ಇತ್ತೆಲ ನವೆಂಬರ್ ಕಡೆತ ವಾರುಡ ಆ ಚರ್ಚದ ಪರ್ಬದ ಪಗ ಆ ಮೂಜಿ ಗುತ್ತುದಕ್ಲೆಗ್ ಕಟ್ಟು ಕಟ್ಟಳೆದ ಸಂಪ್ರದಾಯದ ಪ್ರಕಾರ ಮಾನಾದಿಗೆ ನಡಪುಂಡು. ಅವು ಓವು ಗುತ್ತು ಅಂದ್ ಪಣ್ಣಗ ಐಕಳ ಬಾವ ಗುತ್ತು, ಅಂಗಡಿ ಏಳಿಂಜೆ ಗುತ್ತು, ಅಂಚನೆ ತಾಳಿಪಾಡಿ ಗುತ್ತು. ಈ ವಿಷಯನು ಎನ್ನೊಟ್ಟಿಗೆ ಕೆಲಸ ಮಲ್ಪನ ಎನ್ನ ಸಹಪಾಠಿ ಆಯ್ನಂಚಿನ ಲ್ಯಾನ್ಸಿ ಡಿಸೋಜಾ ಪನ್ಪಿನ ಕ್ರಿಶ್ಚಿಯನ್ ದಾರಿ ಇಂಕ ಪಂಡೇರು. ಒಂದು ಸೌಹಾರ್ದತೆಗೆ ಒಂಜಿ ಉದಾಹರಣೆ. ದಾಯಪಂಡ ಇತ್ತೆಲ್ಲ ನಮ್ಮ ಸೌಹಾರ್ದತೆ ತೋಜಾ ಒಂದಿಲ್ಲ. ನಮ್ಮ ಜಾಗತಿಕ ಬಂಟಿರ್ನ ಸಂಘ ಅವಡು ಅತಿ ಇಂಚಿನ ಹೂವಾಂಡಲ ಒವ್ವೆ ಸಂಘ ಇತ್ತುಂಡಲ ನಮ್ಮ ಅಲ್ಪ ಜಾತಿ ಭೇದ ತೂಪುಜ ಏರೆಗುಂದಿಜ್ಜಿ ನಮ್ಮ ಮಾತೆರೇಗ್ಲ ಬುಡು ಉಡಲಿಡ್ದು ಅಕ್ಲೆಗ್ ನಮ್ಮ ಸಾಯ ಮಲ್ಪನೇನು ತೋಜಾವನೈತ ಉದಾಹರಣೆ ಮಸ್ತ್ ಕಡಿಡು ತೋಜೊಂದುಂಡು. ಬಂಟ ಪನ್ಪಿನ ಈ ಒಂಜಿ ಶಬ್ದ ಬಟ್ಟ ಪನ್ಪಿನ ಒಂಜಿ ಶಬ್ದೊಡ್ದು ಬತ್ತನಿಗೆ. ಬಂಟೆ ಪಂಡೆ ಏರು, ಬಂಟೆ ಪಂಡ ಭೀರೆ, ಬಂಟೆ ಪಂಡ ನಾಯಕೆ, ಬಂಟೆ ಪಂಡ ಪರಾಕ್ರಮಿ, ಬಂಟೆ ಪಂಡ ರಕ್ಷಕೆಗೆ. ಶೆಟ್ಟಿ ಪನ್ಪಿನ ಈ ಒಂಜಿ ಪದ ಶ್ರೇಷ್ಠ ಪನ್ಪಿನ ಸಂಸ್ಕೃತ ಬೊಕ್ಕ ದೇವನಾಗಿರಿತ ಈ ಒಂಜಿ ಶಬ್ದೊಡ್ದು ಬತ್ತನ್ಗೆ. ನಮ್ಮ ಬಂಟೆರೆಗು ಸುಮಾರು ಕುಲನಾಮಲುಂಡು. ಎನ್ನಗೇನೊಗು ಬತ್ತಿನಾತಿ ಯಾನು ಪನ್ಪೆ. ಅಡ್ಯಂತಾಯ, ಅಡಪ, ಆಳ್ವ, ಅರಸ, ಅಜಿರಿ, ಅಜಿಲ, ಅರಿಗ, ಅತ್ತಾರ, ಅರಸ, ಅಡಸು, ಅತಿಕಾರಿ, ಅತ್ರೆ, ಕಡಂಬ, ಕಂಬಳಿ, ಕಯ್ಯ, ಕಕ್ವ, ಕಡಿಯಾಳ್, ಕಾವ, ಕಾಜವ, ಕೆಲ್ಲೆ, ಕಿಲ್ಲೆ, ಕಲ್ಲೆ, ಮಲ್ಲಿ, ಕುದುರೆ, ಕೊಂದಡೆ, ಕೊಂಡೆ, ಚೌಟ, ಗಾಂಭೀರ, ತೋಡಾರ, ದೊರೆ, ನಾಣಯ್ಯ, ನಾಯಕ್, ನಾಯಕ, ನೊಂಡ, ಮೊಂಡ, ನಾಯಿಗ, ಪಡ್ಯಾರ್, ಪಕ್ಕಳ, ಪಟ್ಲ, ಪಾಡಿ, ಪಾಲ, ಪಾಂಡಿ, ಪೆಗಡೆ, ಹೆಗಡೆ, ಕುಂದ ಹೆಗಡೆ, ಪೆರ್ಗಡೆ, ಪೂಂಜ, ಪೂವಣಿ, ಬಂಟ, ಬಂಗ, ಶೆಟ್ಟಿ, ಬಳ್ಳಾಲ, ಮಲ್ಲಾಲ, ಬುಣ್ಣಾಲ, ಬಂಡಾರಿ, ಬುಡಾಲೆ, ಬ್ರಾಣ, ದೈತ್ಯ, ಸಾಂತ, ಸಾಮನಿ, ಸಾಮಂತ, ಸೂರಪ್ಪ, ಸೂಡ, ಸೆರ್ವೆಗಾರ, ಸೇಮಿತ, ಹೊರುವ, ಬಾಗ, ಮಾಣ, ಮಾಣಾಯಿ, ಮಾರ್ದಿ, ಮಾಡ, ಮಾರ್ಲ, ಮುದಿಯ, ಮುರಯ್ಯ, ಮುಕ್ಕಾಲ, ಮೇಂಡವ, ಮೇಂಟ, ಮೇಂಡ, ರಾಜ, ಭೋಜ, ರೈ, ಅರೈ, ವರ್ಮ, ವಾಳ, ಶೆಟ್ಟಿವಾಳಿ, ಶೇಬ, ಶೇಖ, ಶೇಣವ, ಸಂಕಯ್ಯ, ಬಾರಿ, ಬಿನ್ನಗೆ, ಬೈತಾನಿ, ಕಾಂತೀವ, ಕೊಟ್ಟಾರಿ. ಇಂಚ ನಿಕುಲ್ನ ಮೀ ನಿಕುಲ ನಾಮ ಹುಡ್ದು ಓದಿತ್ತಿನ ದಯಮಂತ್ ಕ್ಷಮೆ ಕೊರೊಡಿ. ಎಂಕ್ ಎಂಕ್ ಗೊತ್ತಿತ್ತಿನಾತ್ ಯಾನು ಎನ್ನಗ ಏನಾಗ ಬತ್ತಿನಾತ್ ಪಂಡೆ. ನಮ್ಮ ಬಂಟೆರ್ನ ಈ ಒಂಜಿ ಕಾರ್ಬಾರ್ miss world under world ಮುಟ್ಟ ಉಂಡು ಪಂಡೆಂಡ ತಪ್ಪ ಬಂದು. ನಮ್ಮ ಡಾಕ್ಟರ್ ಸುನೀತಾ ಶೆಟ್ಟಿ ಆ ಬಂಟ ಬೀರೆರು ನಮ್ಮ ಬಂಟೆರು ನಮ್ಮ ಶೂರ್ಯರು ಪನ್ಪಿನ ಆ ಒಂಜಿ ಪದನು ಬಾರಿ ಪೊರ್ಲುಡು ಪಂತೆರು. ಅಂಚಾದ್ ಆತು ಬಂಟ ಸಾಧಕಿರ್ನ ಪುದರನಿ ಯಾನು ಪನ್ನೊಂದು ಪೋಂಡೆ ಎಂಕಿತ್ತೆ ಅರ್ಪಿತಕ್ಕ ಚೀಟು ಕೊರ್ಪೇರು ಯಾವೀರು ಪಾತಿರ್ನ ಪೋಲೆ ಪಂಡದ. ಐಕಾದ್ ಆ ಉದಯ ಬೆಂದಿನ ಮಾತ ಬಂಟೆರಿಗೆ ಯಾನು ಬುಡು ಉಡಲಿರ್ದು ಒಂಜಿ ಮಲ್ಲ ಸೊಲ್ಮೆನ್ ಯಾನ್ ಅಕ್ಲೆಗ್ ಸಂದಾವೆ. ಅಕ್ಲೆಗೋಸ್ಕರ ನಿಕ್ಕುಲು ಬಂಟ ಸಾಧಕಿರಿಗೆ ಒಂದು ಜೋರ್ದ ತಾಟಿನ ಕೊರಡು ಪಂಡ್ಲ ಯಾನಕ್ಕೆ ಏನುವೆ. ನಮ್ಮ ಚರಿತ್ರೆದ ಪರಪೋಕು ಪರತಿರಿ ಇಂದೇನು ಮಾತ ನಮ್ಮ ಪಿರ ತಿರ್ಗಾವಂದ ಪುಟಕ್ಲಿನ ತಿರ್ಗಾವಂದ ಪೋನಗ ನಮ್ಮ ಬಂಟಿರ್ನ ಕುಲೊಟ್ಟು ಸುಮಾರು ಜನ ತಿಕ್ಕದಿರು. ಐಟ್ ಪಿಂಗಾರದ ಪುರ್ಪದ ಉದಿತು ಬತ್ತಿನ ಸತ್ಯನಾಪುರತ ಸಿರಿ ಪೊಂಜೋಲೆನ ತಂಕ ತಾಕತ್ತನ್ನ ತೋಜಾದಿನಾರು. ಅಂಚನೆ ಆಂಜೋಲ್ನ ವಿಷಯ ಬನ್ನಗ ಪರಾಕ್ರಮಿಯಾದ ಮೆರೆತಿನಾರು ಪಂಡ ಅಗೋಳಿ ಮಂಜಣ್ಣೆ. ತೇಲಾರ ಗುತ್ತು ಮಂಜಣ್ಣಾಯ ಪನ್ಪಿನಾರು ಬಾರಿ ಬಿರ್ದು ತಂಕ ದರ್ಪು ಮಲ್ತಿನಾರು. ಅಟ್ಟೆ ಮುಟ್ಟೆ ಪೊಲಿಪು ನಂಚಿನ ಲಟ್ಟೆದಾರು ಕೊಟ್ಟೆ ದಾಂಕಾರದ ತಿಗಲೆ ನೋಡ್ದಿನಾರು. ಕೆಂಚಿ ಮೀಸೆ ಕುಪ್ಪುಲು ಕಣ್ಣು ಮರೆದಿನಾರು ಪುಂಚುಡಿತ್ತಿನ ಉಚ್ಚುಲೆನು ಪುರುಂಚಿದಿನಾರು. ಕೊದಂಟಿ ದಾಂತೆ ಅರಿತ ಮುಡಿನ ಕಟ್ಟಿದಿನಾರು ಕೈಟೆ ಗುದಿತು ಕೊದಂಟಿ ತಾರೈ ಮಲ್ದಿನಾರು. ನೆಟ್ಟ ಅರ್ನ ವಿಷಯ ಗೊತ್ತಾಪುಂಡು, ಅರ್ನ ಪುರುಪು ದಾದ ಅರ್ನ ಪರಾಕ್ರಮ ದಾದ ಪಂಡದ ನೆಟ್ಟು ಗೊತ್ತಾಪುಂಡು. ನಮ್ಮ 17ನೇ ಶತಮಾನದ ಕಾಲೋಡು ಇತ್ತ ನಮ್ಮ ಸುರತ್ಕಲ್ ಪನೊಂದು ಲೈಕ್ ದಾದ ಪನೊಂದಿತ್ತೆರು ದುಂಬು ತೊರ್ತಾಲ್ ಪನೊಂದಿತ್ತೆರ. ಆ ತೊರ್ತಾಲಡು ಚೇಳಾರು ಗ್ರಾಮ ಪನ್ಪೆನ ಇತ್ತನಿಗೆ ಅವಳು ಬಗ್ಗಣ್ಣ ಅಡ್ಯಂತಾಯರು ಪನ್ಪೆನ ಒಂಜಿ ಗುತ್ತಿನಾರು ಇತ್ತೆರಿಗೆ. ಅರಿಗೆ ಒರ್ತೆ ಒರ್ತಿ ತಂಗಡಿ ಇತ್ತರಿಗೆ. ಅರ್ನ ಪುದರು ದುಗ್ಗು ಶೆಟ್ಟಿ. ದುಗ್ಗು ಶೆಟ್ಟಿನ ಕಟ್ಲ ಗುತ್ತದ ನಾರಾಯಣ ಶೆಟ್ರಿಗ್ ಮದುವೆ ಮಂತ ಕೊರಿಯರಿಗೆ. ದುಗ್ಗು ಶೆಟ್ಟಿಗ್ ಅಂಚನೆ ನಾರಾಯಣ ಶೆಟ್ರಿಗ್ ಸಂತಾನ ಭಾಗ್ಯ ದಾಂತಿನಂಚಿನ ಪೊರ್ತುಡು ಬಪ್ಪನಾಡು ನೆಲೆಯಾತಿನ ಸಿರಿ ದುರ್ಗಾ ಪರಮೇಶ್ವರರ ಸಂತಾನ ಭಾಗ್ಯನ ಕೊರ್ಲಪ್ಪೆ ಎಂದು ನಟ್ಟಿನಂಚಿನ ಪೊರ್ತುಡು ಅರೆಗ್ ಪುರ್ಸಾದದ ಫಲವಾದ ಮಂಜಣ್ಣಾಯಕಿನ ಮಟ್ಟೆಲುಗು ಪಾಡಿಯರಿಗೆ ನಮ್ಮ ಬಪ್ಪನಾಡದ ದೇವರು. ಇಂಚ ತನ್ನ ಬಾಲ್ಯನು ಮಾತ ಕಟ್ಲಡೆ ನಮ್ಮ ಮಂಜಣ್ಣಾಯ್ಕೆರು ಕರಿತೆರಿಗೆ. ಆಂಡ ನಮ್ಮ ಇತ್ತಲ ನಮ್ಮ ತುಯ್ಯ ನೆಟೆ 60 ಬೊಕ ತಮ್ಮಲೆನ ನಂಟು ಎಂಚ ಉಂಡು ಅಂಚನೆ ಉಪ್ಪುನಗ ಬಗ್ಗಣ್ಣ ಅಡ್ಯಂತಾಯರು ನಮ್ಮ ಮಂಜಣ್ಣನು ಚೇಳಾರದಡೆ ಲೆತ್ತೆರಿಗೆ. ಚೇಳಾರಗಾರು ಬತ್ತಿನಂಚಿನ ಪೊರ್ತುಡು ಆ ಗ್ರಾಮನಾರು ಬುಳೆಸೆಯಲ್ಲಿ ಬೆನ್ನಿ ಮಲ್ತದು ಬಾರಿ ಒಂಜಿ ಸಮೃದ್ಧಿ ಮಲ್ತೆರಿಗೆ. ಅಂಚಣ್ಣ ಮಂಜಣ್ಣಾಯ್ಕೆ ಮಂಜಣ್ಣಾಯ್ಕೆ ಪನ್ಪೆರೆಗ್ ಅಗೋಳಿ ಪನ್ಪಿನ ಪುದರಿ ಎಂಚ ಬತ್ತಂಡು. ಅಗೋಳಿ ಪಂಡುಂಡ ಒಂಜಿ ಮರತ ಮುರಾಯಿ. ನಮ್ಮ ದುಂಬು ಗುತ್ತು ಬರ್ಕೆದ ಕಾಲೋಡು ಅರ್ಧ ಮುಡಿ ಸೇರನು ಬೇಪಾದು ನುಪ್ಪುನು ಮಲ್ತೊಂದಿತ್ತೇರು. ಒರಿನ ನುಪ್ಪುನು ಈ ಅಗೋಳಿಡು ಪಾಡ್ದು ದೀವೊಂದಿತ್ತೇರು. ಅವು ಐಕ್ ನೀರು ಪಾಡ್ದಿನ ಮನದಾನಿಗ ಅವು ತಂಜನ ಹಾಪುಂಡು ಐಕ್ ಬೆಂಜನ ಪಾಡ್ದು ಉನ್ನೊಂದಿತ್ತೇರು. ನಮ್ಮ ಮಂಜಣ್ಣೆಲ ಆ ಅಗೋಳಿಡಿತ್ತಿನ ವನಸುನು ಸರಿ ಉನ್ನೊಂದಿತ್ತೆರಿಗೆ. ಅರೆಗ್ ಉನ್ಪಿನಿ ತಿನ್ಪಿನಿ ಪಂಡ ಬಾರಿ ಇಷ್ಟಗೆ. ತುಳುನಾಡದ ಭೀಮೇಂದ್ ಪನ್ಪೆರು. ಕಾರ್ಲದ ಬಾಕ್ಯಾರ ಕಂಗಣ ಆವಡು ಕೊಡಿಂಜದ ಕಲ್ಲು ಉಡುಕರಿ ಆವಡು ಉಜ್ಜಾರಕೆದು ಪೇರಾವಡು ಎನ್ನಪ್ಪೆ ದುಗ್ಗು ಬಲಸುಡು ಮಗೆ ಮಂಜಣೆ ಬಂಜಾರ ತಿನೊಡು ಪನ್ಪಿನ ಅಂಜಿ ಪಾತಿರಡು ಆರು ಗೊತ್ತಾಪುಂಡು. ಆರು ಏತು ಮಲ್ಲ ಪರಾಕ್ರಮಿ ತುಳು ಬೀರ್ಸೆ ಆದ್ ಅರಸು ಕಂಬಳ ಸುರು ಮಲ್ತಿನಾರು. ಅಂಚನೆ ನಮ್ಮ ಸತ್ಯ ಧರ್ಮೋಡು ಆರು ಮಲ್ಲ ಒಂಜಿ ಕಾರಣಿಕನು ತೋಜಾದಿ ನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿಯಿಂದ ಪಂಡಂಡ ನಮ್ಮ ಚರಿತ್ರದ ಪುಟಟ್ಟು ಬಂಟ ಕುಲೊಟ್ಟು ಅಗೋಣಿ ಮಂಜಣೆ ಉಲ್ಲೇರು ಪಂಡಂಡ ತಪ್ಪಾವಂದು. ಈತ ಮಾತ ಈ ತುಳುನಾಡದ ಬಗ್ಗೆ ಪಂಡೆ ತುಳುನಾಡದ ಮಣ್ಣದ ಕಮ್ಮೆನ ಆ ತುಳುನಾಡದ ಆ ಒಂಜಿ ಭಾಷೆದ ಸಿಂಗಾರ ಒಂದು ಮಾತ ತೂನಗ ಎಂಕ್ ಕೆಂತಾರು ದೊಡ್ಡಣ್ಣ ಶೆಟ್ರು ಒಂಜಿ ಬಾಲೆ ತೂಂಕುನಗ ಒಂಜಿ ಅಪ್ಪೆ ದಾದ ಮಾತ ಆ ಬಾಲೆಗ್ ಪನ್ಪಲು ಪನ್ಪಿನ ಒಂಜಿ ಪದ ಭಾರಿ ಖುಷಿಯಾಂಡ್. ತೂಂಕುವೆ ತೊಟ್ಟಿಲು ಮಾನವೆ ಬಾಲೆ ತೇಂಕಡೆ ಪಿಡಂಕಡ ಮಲ್ಪಡ ರಗಳೆ ಬೆನ್ನಿದ ಪೊರ್ತು ಕೆಲ್ಸಲ ಮಸ್ತ್ ತೂಕೊಂದು ಕುಲ್ಲುಂಡ ಆವು ಗಮ್ಮತ್ ಕಣ್ಣುಲ ಮುಚ್ಚಿದು ನಿದ್ರೆಲ ಮನ್ಪು ತೂಂಕುವೆ ತೊಟ್ಟಿಲು ಮನಿಪಂದೆ ಪೊರ್ತು ಅಜ್ಜಲ ಪೋತಿರು ಕಂಡದ ಬದಿಕ್ ಅಜ್ಜಿಲ ಪೋತಿರು ನೇಜಿದ ಕಲಕ್ ಮೈತಿದಿ ಪೋತಲು ನಟ್ಟಿ ನಡ್ರೆಗ್ ಪೋಯಿಜಿಂಡ ಎಂಕ್ ತೊರ್ಪೆರ ಬರುವೆರು ಅಣ್ಣಲ ಪೋತೆ ನುಗನಾಯರ್ ಪತಂದು ಅಕ್ಕಲ ಪೋತಲು ಕೊರುಂಬು ಪತಂದು ಬೆನ್ನಿ ಮುಗಿನೆ ಪೋಯಿ ನಮ್ಮ ಬಾಲೆ ಅಜ್ಜಿಲ ದೀತೆರು ಮುದ್ದಿನ ಬೌಳೆ ಮಾಮಿಲ ಬರ್ಪೆರು ತಂಬಿಲ ಪನ್ರೆ ಅಪ್ಪಲ ಪೋತೆರು ಗಟ್ಟದ ಮಿತ್ತು ಈ ಸತಿ ಬರ್ಪೆರು ಪರ್ಬೊಗು ತಿರ್ತು. ಸ್ವತಂತ್ರ ಭೂಮಿದ ಭಾಗ್ಯದ ಪದಕ ಎಂಕ್ಲೆನ್ ಇಲ್ಲದು ಒಲ್ಪುನ ದೀಪ. ಸ್ವತಂತ್ರ ಭೂಮಿಡು ಜನ್ಮೈತಿ ಬಾಲೆ ಭೂಮಿಗು ಸಂದಲ ನಿನ್ನ ಈ ಸೇವೆ. ತೂಲೆ ಆ ಒಂಜಿ ಪದೊಟ್ಟು ಏತ್ ವಿಷಯ ಉಂಡು, ನೇಜಿ ಉಂಡು, ಆಯ್ ಬೊಕ್ಕ ಕೊರಂಬುಂಡು, ನುಗನಾಯರುಂಡು, ಅಮ್ಮೆರು ಗಟ್ಟದ ಮಿತ್ತು ಬಂಜದ ಪಡಿಕ ಪೋತಿನಂಚಿನ ಕಾಲ ಉಂಡು, ಬೆನ್ನಿಗ ಪೋಯಿಜಡ ಪೊಣ್ಣೆವು ದಾದ ಆಪುಂಡು ಒಂದು ಮಾತ ವಿಷಯ ಐಟ ಜಿಂಜಿದುಂಡು. ಐಟ್ಲ ಕೊನ್ನೆ ಕನೇಕ ಆಲೊಂಜಿ ವಿಷಯನು ಪನ್ಪಲ್ಲು ನಮ್ಮ ಅಪ್ಪೆ. ಈ ನಮ್ಮ ಸ್ವತಂತ್ರ ಭೂಮಿದ ಭಾಗ್ಯದ ಪದಕ ಭೂಮಿಗೆ ಸೇವೆ ಸಂದಾವಡು. ಭೂಮಿಗೆ ಎಂಚ ಸೇವೆ ಸಂದಾವನು? ನಮ್ಮ ನಮ್ಮ ಭಾಗ್ಯದ ಪದಕುಲು ಎಂಚ ಆಪಿನಿ ಭಾಗ್ಯದ ಪದಕುಲು ಅಂಡ ಕೆಲವೊಂಜಿ ವಿಷಯಲೇನು ನಮ್ಮ ನಮಕ್ ತೆರಿಪಾನುಡು. ನಮ್ಮ ದೇವರಿಗೆ ನಿರ್ಪನ ಇಜ್ಜ ಕಷ್ಟ ಬಂದಾಗ ನಮ್ಮ ದೇವರಿಗೆ ಖಂಡಿತ ನೆರ್ಪ. ದಾಯ ದೇವರೇ ಏನನ್ನ ಸೃಷ್ಟಿ ಮಲ್ದಾರು, ದಾಯ ಇಂಕಿಂಚಿನ ಪರೀಕ್ಷೆ ಮಲ್ಪುವಾರು. ಅಕ್ಲಿಗ ಕೊರ್ಪಿನ ಕೈ ಉಂಡು, ಎಂಕ್ಲಿಗೆ ಏರ್ಲ ಕೊರ್ಪಿನ ಅಕ್ಲು ಇಜ್ಜಿ. ಇಂಚ ಮಾತ ಮಲ್ಪನೆಕ್ ಏನನ್ನ ಕೊನೇರ ಬಲ್ಲಿಯ ಪನ್ಪಿನ ಪಾತ್ರನು ನಮಕೇನ್ವ. ಅಪಗ ದೇವೆರ್ಲ ನಮಕ್ ಆ ಸವಾಲಿಗೆ ಜವಾಬು ಕೊರ್ಪೆರಿಗೆ. ದಾದ ಕೊರ್ಪೆರಿಂದ ಪಣ್ಣಗ ನಿಕ್ ಎಡ್ಡೆ ಗಟ್ಟಿಮುಟ್ಟದ ಸರ್ರ ಕೊರ್ತೆ, ಪ್ರಾಮಾಣಿಕತೆಡು ಜೀವನ ಮನ್ಪುನಂಚಿನ ಶಕ್ತಿ ಕೊರ್ತೆ. ಒರಿಯನ ಅಂಗ ನಿಕ್ಕದಾಯೆ ಏತಂದು ಕೊರುವೆ ಕೊರ್ಪಿನಾಯೆ ಆಯಣ ಕಾಲಿಯನಗೆ ಎರಡ ನಟ್ಟುವ ನಿನ್ನ ತರೆತ ಮಿತ್ತು ನಿನ್ನ ಕೈ ಅಂಚಾದು ಪ್ರಯತ್ನ ಬಲ ಫಲ ನಿಕ್ಕು ತಿಕ್ಕೊಂಡು ಪಂಡದು ದೇವೆರ್ ಪನ್ಪೆರಿಗೆ. ಐಕಾದಿ ಯಾನ್ ಪನ್ಪೆ ಬಂದುಲೆ, ಬದುಕು ಪಂಡುಂಡ ಒಂಜಿ ಸಂತೆ, ಐತ ಉಲೈ ಉಂಡು ನೂದು ನೂದು ಚಿಂತೆ. ಆ ಚಿಂತೆನ ಮಾತ ಬರಿಕದಿದ್ದು ನಮ್ಮ ಗೆಲ್ಮೆ ಮಲ್ತದ್ದು ಸಾಧನೆ ಮಲ್ಪೊಡಂಡ ನಮ್ಮಡ ದಾದ ಬೋಡು, ನಮ್ಮಡ ಆತ್ಮವಿಶ್ವಾಸ ಬೋಡು, ನಮ್ಮಡ ಧೈರ್ಯ ಬೋಡು, ನಮ್ಮಡ ಗುರಿ ಬೋಡು, ನಮ್ಮ ಛಲ ಬೋಡು, ನಮ್ಮಡ ಹಠ ಬೋಡು. ಒಂದಿನ ಮಾತ ಇತ್ತಂಡ ಮಾತ್ರ ನಮ್ಮ ಮಲ್ಲಮಟ್ಟದ ಸಾಧನೆ ಮಲ್ಪರೆ ಸಾಧ್ಯ ಆಪುಂಡು. ನಮ್ಮ ಪುಟ್ಟುನಗ ನಡಪುವನ ಇಜ್ಜಿ, ನಮ್ಮ ಸೈತಿ ಬೊಕ್ಕ ನಡಪುವನ ಇಜ್ಜಿ. ನಮ್ಮ ನಡಪುನು ಏಪ ಆ ಬದುಕುದ ನಡೂತ ಸಾದಿಡು ನಡಪುವ. ಆ ನಡತಿನೇನು ಮಾತ ಇತ್ತಿನ ಕಲ್ಲ ಬಾಯ್ಡ್ ನಾಲೈಡ್ ನಡಪೊಡು. ನಮ್ಮ ದಾದ ಮಲ್ಪೊಡು, ನಮ್ಮ ಉಡಲಿಡ್ದು ಎಡ್ಡೆ ಆವಡು. ನಮ್ಮ ಎಡ್ಡೆ ಅದು ಪ್ರತಿಯೊರಿಯಗ್ ದಾನ ಧರ್ಮ ಮಲ್ತೊಂದು ಎಡ್ಡೆಡ್ ಇತ್ತುಂಡ ಎಡ್ಡೆ ಅಪ್ಪೆ ಮನಕಂಡ ಬಾಯ್ಡ್ ದಾದ ಬರ್ಪುಂಡು. ಇಂಚಿನ ಜೋಕ್ಲೆನ್ ಪಡೆಯಿನ ಎಂಕಲ್ನ ಜನ್ಮ ಸಾರ್ಥಕ ಅಂದ್ ಪನ್ಪೇರು. ಅವೇ ನಮ್ಮ ಸೈತದ ಪೆರ್ಗ ಸೇರಿ ಬೊಕ್ಕಲ ದೇವೇರು ಪನ್ಪೆರಿಗೆ, ನಿನ್ನನ್ನು ಯಾನ್ ಈ ಭೂಮಿಡು ಉಂಡು ಮಲ್ತಿನೇಕ್ ಜನ್ಮ ಸಾರ್ಥಕ ಅಂಡ್ ಇಂದ್ ಪನ್ಪೆರಿಗೆ. ಐಕಾದ್ ಯಾನ್ ಎಂಚಿನ ಪನ್ಪಿನಿ ಇಂದ್ ಪಣ್ಣಗ, ನಮಕ್ ದುರಾಸೆ ಬೊಡ್ಚಿ, ನಮಕ್ ಪಗೆತನ ಬೊಡ್ಚಿ, ನಮ್ಮೂಲೈದ ಅಹಂಕಾರ ಬೊಡ್ಚಿ, ನಮ್ಮಡ ಇತ್ತಿನ ಕಿಚ್ಚಿ ಬೊಡ್ಚಿ, ನಂಜಿ ಬೊಡ್ಚಿ, ಮಚ್ಚರ ಬೊಡ್ಚಿ. ಅವಿನ್ ಮಾತ ಪಿದೈ ಪಾಡ್ದು ನಮ್ಮ ಉಡಲಿಡ್ದು ಎಡ್ಡೆ ಅಕ್ಕ ದಾನ ಧರ್ಮ ಮಲ್ಪುಗ, ನಮ್ಮ ಮನಸ್ಸನ್ನು ಎಡ್ಡೆದೀಗ. ಐಟ್ ನಮಕ್ ತಿಕ್ಕೊಂಡು ಸುಖ ಶಾಂತಿ ನೆಮ್ಮದಿ. ಅವಿನ ಬುಡುಂಡ ನಮಕ್ ತಿಕ್ಕುನು ಕೇವಲ ಬೇನೆ ಮಾತ್ರ. ಐಕಾದಿ ಯಾನ್ ಪನ್ಪಿನಿ, ಭರತ ಭೂಮಿಡ್ ನಮ್ಮ ಜನ್ಮ ಆತಂಡ್, ಭಾರತ ಅಪ್ಪೆನ ಜೋಕುಲು ನಮ್ಮ. ಐಟ್ಲ ಮೇಲಾದ ನಮ್ಮ ಜನ್ಮ ಓಲಾತಂಡ್? ತುಳುನಾಡುದ ಪುಣ್ಯದ ನೆಲಟಾತಂಡ್. ಐಕಾದು ಗೆಲ್ಪಡು ತುಳುನಾಡು, ತುಳು ಸರವು ಬರವಾದ ನಲಿಪಡು. ಗೆಲ್ಪಡು ಎನ್ನ ಅಣ್ಣೇರ್ ನಕುಲು, ಗೆಲ್ಪಡು ಶಾಂತಿ ಧರ್ಮ ಕರ್ಮ, ಗೆಲ್ಪಡು ತುಳುನಾಡ ನೀತಿ ನಿಯಮ, ಗೆಲ್ಪಡು ತುಳು ಬಾಲೆಲಯ್ಯ ಪಂದು ಮಾಮಲ್ಲ ಸಾಹಿತಿ ಲಾಯ್ನ ಕೆದಂಬಾಡಿ ಜತ್ತಪ್ಪ ರೈಕ್ಲೆನ ಈ ಒಂಜಿ ಪೊರ್ಲ ಪದಕ್ಲೆನ ಯಾನ ನಿಂಪು ಮಲ್ತಂದು ಎನ್ನ ರಡ್ಡು ಪಾತಿರಗು ಮುಗಿತಲದ ಚುಕ್ಕಿ ದೀಪೆ. ಸೊಲ್ಮೆ.